ಮಂಗಳನ ಕಾಯ್ದ ಶ್ರೀ ನರಸಿಂಹಗೆ అమ్మ కేండేరి యోగేశ్వర పనుడు అప్పకి ఏమంటారు ఎంకలు నుంచి బట్టలు ఉండు ఆరు ఉప్పు వండ ఆ వండి అప్పగా దాయితాను ఎంకలాడే దేవస్థాన కావడి ఇల్లాడి కావడి నాకాల ఊవి తిండారా ಕೆಸರು ಕಲ್ಲು ಬಾಡ್ನಿ ಬೇರೆ ಪೂಜೆ ಮಾಡ್ಕೊಂಡು ಅಧಿಕಾರ ಇತ್ತೆ ಮಾತೆಲ್ಲ ಒಂದು ಪೆರು ಶಿಲ್ಪಿ ಬಂಡ ವಿಜ್ಜಿ ದೇವಂಡ ದುಂಬುಡ್ದೆ ಕಟ್ಟೆ ಅಂತೇನೆ ವಿಶ್ವಗೂ ಕರ್ಮೆ ಅಧಿಕಾರ ಇತ್ತಿನ ಕ್ಲೀನ್ ಅವಾಗ ಈರ್ನ ಕೈತೀನಿ ನಮ್ಮ 10 ಹಿಡಿದು 11 ಮುಟ್ಟ ಉಂಡು ನಂಗೆ ಮುಹೂರ್ತ ಅವ 10 ಗಂಟೆಗೆ ಆ ಕೆಸರು ಕುತ್ತಿ ಪೂಜೆ ಮಂತೊಂದು ಅಪ್ಪಗೆ ತಾಂಶಕ್ತಿ ಸೇವೆ ಕೊಡ್ದು ಮಂಗಳಾರತಿ ಪೂರ ಮಂತೊಂದು ನಮ್ಮ ಅವಳು ಕೆಸರು ಕಲ್ಲು ಬಾಡ್ನಿ ಸಂಕಲ್ಪ ಅಂತಂದು ಅವಾಗ ಋಣಾನು ಬಂದು ಪಶುಪತ್ನಿ ಸುತಾಲಯ ಇಟ್ಟು ಒಲಿಯನ ಕೈಟಿ ಇಂಚಿತ್ತನೇ ಅವಳು ಬಂದು ದೇವರು ಬರೆದು ಪ್ರೇರಿಗೆ ಅವು ಏರೆಡ್ರ ತಪ್ಪಾಯಿರ ಸಾಧ್ಯ ಐದಾರೇನಿ ಮಾತ ಊರ್ದಾಗಲಿ ಸೇರೊಂದು ನಮ್ಮ ಅಪ್ಪೆಗೆ ಆ ದೇವಸ್ಥಾನವನ್ನು ನಿರ್ಮಾಣ ಮಾಡ್ಬಿಡಿ ಬಂದದ್ದು ಸಂಕಲ್ಪವಂತಂದಾರ ನಂಗೆ ಅಪ್ಪನ ಅನುಮತಿ ಕೋಡಿಗೆ ದಯಬಂಡ ಗ್ರಾಮಗೆ ಅಧಿಪತಿ ಆಯನಂಚಿತ್ತಿನ ಸೋಮನಾಥ ದೇವರೆಲ್ಲ ಅಂಚನೆ ಕೊಂಡಾಣದ 3 ಶಕ್ತಿಯೆಲ್ಲ 3 ಮಲಯಾಳ ಚಾಮುಂಡಿ ಅಂಚಿ ತೀರ್ಥ ಗೋಪಾಲಕೃಷ್ಣ ದೇವರು ಮಂತ್ರಗುಡಿಗೆ ಅಂಚನೆ ಕೊರಗದನಿ ನಾಗೆ ರಕ್ತೇಶ್ವರಿ ಗುಡಿಗೆ ಬಂದದು ಪೂರ 3 ಆರಾಧನೆ ಅಂತಂದುಳ್ಳೆ ಅಪಗ ಪರಿಸರ ಉಪ್ಪುನಂಚಿತ್ತನ ಶಕ್ತಿರೆಲ್ಲ ಅಂಚನೆ ಗ್ರಾಮ ದೇವರೆಲ್ಲ ಗ್ರಾಮ ದೈವಲ್ಲ ಅಂಚನೆ 3 ಉಪ್ಪುನಂಚಿತ್ತನ ಸ್ಥಳಕ್ಕೆ ಅಧಿಪತಿ ಆಯನಂಚಿತ್ತನ ದುರ್ಗಾ ಪರಮೇಶ್ವರ ದುಂಬುದಿಯೊಂದು ನಮ್ಮ ಅಪ್ಪೆಡ ಹನುಮಂತನಿಗೆ ಅನ್ನಲ್ಲಿ ಈ ಭೂಮಿ ಈತನೇಟ ಇಂಚನೆ ಇತ್ತಿನ ನಂಗೆ ಗೊತ್ತಿದ್ದಿ ಆ ಭೂಮಿದ ಇಂದೇನು ಪೂರ ನಂಗೆ ಇನ್ನುವಂಥದ್ದು ಇನಿ ತೂಕ ನಮ್ಮ ಅತಿ ಶೀಘ್ರದ್ದಾರ ಏತ ಬೇಗ ಅಪ್ಪನ ಆತ ಬೇಗ ನಮ್ಮ ಮಾತೆಲ್ಲ ಊರ್ದಾಕ್ಲಿ ಸೇರಿದ ತನು ಬನ ಧನ ಅಂತ ಪೂರ ಸಹಾಯ ಮಂತು ಕೊರತು ಆ ಅಪ್ಪನ ದಿವ್ಯವಾಯನಂಚಿತ್ತನ ಒಂದು ಭವ್ಯ ನಿರ್ಮಾಣ ಮಂಪೇರೆ ನಂಗೆ ಅಪ್ಪೆ ಅನುಗ್ರಹ ಕೊಡು ನಮ್ಮಡ್ದ ದಾಲಜಿ ರಾಯ ಬಂಡ ನಮ್ಮ ಅಪ್ಪೆ ಬಂಡದ ಕೈ ಮುಗಿದ ಮಂತಂಡ ಮಾತುಗೆಲ್ಲ ಆಪುಣ್ ಎನ್ನಡ್ದು ಆಪುಡು ಬಂಡವು ಆಪುಣ್ಯ ಇದ್ದೀಗಿ ದಾಯ ಬಂಡ ಕನಕದಾಸೆರಡ ಕೇಂದ್ರಿಗೆ ಮಾತ ಬ್ರಾಣಿಯರು ಕೇಳಿದೆ ನಾನು ಅಪಗ ಕನಕದಾಸರಿ ಬಂಡರಿಗೆ ನಾನು ಹೋದರೆ ಹೋದೇನು ಅಪಗ ನೆತ್ತ ಅರ್ಥ ಏರಿಲ್ಲ ಗೊತ್ತಿದ್ದಿ ನಾನೂ ಪಣ್ಪುಣಂಚಿತ್ರ ನಮ್ಮ ಮನಸ್ಸಿಗೆ ಹೋದು ದೇವರನ್ನ ಬೇರೆ ನಮ್ಮ ಮಂತಂಡ ಖಂಡಿತವಾದ್ರೆ ನಂಗೆ ಯಶಸ್ಸು ಅನುಗ್ರಹ ಆಪಣಿಗೆ ಅಪಗ ನಾನು ಎಣ್ಣೆ ಇಟ್ಟು ಬಂತಂದ ಅವು ಲಾಭಜವು ಬಾಕಿ ಆಪಣು ಅಂತಾರೆ ಅಪಗ ಮಾತೆಲ್ಲ ನಮ್ಮ ಇದ್ದಿ ಅಪ್ಪೆ ನಡಪಾದಗಳು ಪಂಡದು ನಮ್ಮ ದೇವರಡ ನಟುಂಡು ಎಂತಾರ ನಾವು ಇಂಥ 10 ಮೂರು ತೊಳೆದು ಕೆಸರು ಕಲ್ಲು ಬಾಡಿನ ಸಂಕಲ್ಪವಂತಂದೈಕೆ ಅಪ್ಪೆಲ್ಲ ಗ್ರಾಮ ದೇವಲ್ಲ ನಂಗೆ ಅನುಕರಡು ಪಂಡು ಮಾತೆಲ್ಲ ಕೈ ಜೋಡಿಸಿ ಆದ್ಮಂಪಣಂಚಿತ್ರ ಪ್ರಾರ್ಥನೆ. ಓಂ ಗುರವೇ ನಮಃ. ಗುರು ಬ್ರಹ್ಮ ಗುರು ವಿಷ್ಣು ಗುರು ಸಾಕ್ಷಾತ್ ಮಹೇಶ್ವರ ಗುರುರೇವ ಜಗತ್ಸರ್ವಂ ತಸ್ಮೈ ಶ್ರೀ ಗುರವೇ ನಮಃ. ಯಾ ಫಲಿನೀರ್ಯಾ ಆ ಫಲ ಆ ಪುಷ್ಪಾಯ ಚ ಪುಷ್ಪಿಣೀ ಬೃಹಸ್ಪತಿ ಪ್ರಸೂತ ತಾನೋ ಮುಂಚಂತಂ ಮರಾಯ ಕೋಟಿ ಸೂರ್ಯ ಸಮಪ್ರಭಾಃ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇ ಸರ್ವದಾ ವಿಘ್ನೇಶ್ವರಾಯ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಮಸೂದನಃ ಮಂಗಲಂ ದೇವಕೀಪುತ್ರೋ ಮಂಗಲಂ ಗರುಡಧ್ವಜಃ ಹರಶಂಭೋ ಮಹಾದೇವ ವಿಶ್ವೇಶಾಮರವಲ್ಲಭ ಶಿವಶಂಕರ.
ಅವಾಗ ನಮ್ಮ ಗ್ರಾಮ ದೇವರೆಲ್ಲ ಗ್ರಾಮ ದೈವೆಲ್ಲ ಮೂಲ ಆರಾಧನೆ ಅಂತ ಶಕ್ತಿರೆಲ್ಲ ಪೂರ ಆ ದೇವರೇ ಸೇರ್ಕೊಳ್ಳೋನಿಗೆ ನಮ್ಮ ನಿಮಿತ್ತ ಮಾತ್ರ ದಾಯ್ತನ ಈರು ಮೂಡೊಂಜಿ ಅಪ್ಪನ ಕೈತಾಲ್ ಬರ್ತದೆ ಎಂಕ್ಲ ಕೆಂಡ ಅವಾಗ ಎನ್ನದ ಅಪ್ಪನ ಸಹಾಯ ಯಾನ ಮಾಡ್ತಾರೆ ಎಂದು ಬಂದ ಅವಾಗ ಐಕ್ಯಲ ಒಂಜಿ ಗೋಡಿಗೆ ಅವು ಕೊರಡು ಅನ್ನಲ್ಲ ಅಪ್ಪನ ಪ್ರೇರಣೆ ಇತ್ತಿನ ಮಾತ್ರ ಸಾಧ್ಯಗೆ ನಮ್ಮ ಏತೋ ಬೆನಪ ಎಂಚಾ ಬಂದು ಶಾಸ್ತ್ರ ಎಂಚಾ ಬಂದ್ಪು ಅಂಡ ನಾಲ್ ಒಂಜಿ ಬೆಂದು ನೀನು 4 ಪಾಲು ಮಾಡ್ಬೋದು ಒಂಜಿ ತನಕ್ಕೆ ಒಂಜಿ ಬುಡಿದಿಗೆ ಒಂಜಿ ಜೋಕ್ಳಿಗೆ ಒಂಜಿ ಧರ್ಮ ಕಾರ್ಯ ಹಾಂ ಅವಾಗ ಐನ ಅಂಚ ಪಾಲು ಬಂತದಾನಾಗ ಈರ್ಲ ತಿಕ್ಕೇರಿ ಅವಾಗ ಬೇರ್ಲ ಪಾತೇರ್ ದಾನ ಪೂರಗ ಎಂಕಲ್ನ ಹಿಡ್ದ ಅಪ್ಪಣ ಎಂಕಲ್ ಮಣ್ಪು ಅಂತ ಬಂದೆ ಅವಾಗ ಇನಿತ್ತ ದಿನ ಆರ್ಲ ಯಾರ್ಲ ಬಂಡೆ ಎರಡ ವಿಶ್ವಕರ್ಮ ಇರ್ಲ ಬಂಡೆ ನಾಟಿ 7 ತಾರೀಕಿಗಿಲ್ಲ 14 ತಾರೀಕಿಗಿಲ್ಲ ಮೂರ್ತಪ್ಪುಣೆ ಇನಿತ್ತ ದಿವಸದ 6 ಎಡ್ಡೆ ರೀತಿಯಲ್ಲಿ ಕುಟ್ಟಿಬಾರ್ದು ನಂಗೆ ಬೇಗ ಆಪಣ ಲಕ್ಕ ಆ ನಮ್ಮ ದೇವರಡ ಮಾತೆಲ್ಲ ಕೈ ಮುಗಿದು ನಟ್ಟು ನೋಡು ಬಂದು ಮನ್ಪುರ ಪ್ರಾರ್ಥನೆ ಅಲ್ಲ ಸರ್ವಸ್ವರೂಪೇ ಸರ್ವೇಶೇ ಸರ್ವಶಕ್ತಿ ಸಮನ್ವಿತೆ ಭಯಭ್ಯಸ್ತ್ರಾಯಿಣೋ ದೇವಿ ದುರ್ಗೇ ದೇವಿ ನಮ್ಮ ಅಪಗ ಈತ ಭೂಮಿ ನಮ್ಮ ದುಂಬು ದೇವಸ್ಥಾನ ಉಳಿತೀನಿ ಅಪಗ ನಂಗೆ ಶಿಲ್ಪಶಾಸ್ತ್ರ ಪ್ರಕಾರವಾದ ಬನ್ನಾಗ ಈಡೇ ಬರ್ತೇನೆ ಅಪಗ ಈತನೇಟ ಈ ನೆಟ್ಟು ದಾಲಾಂಡ ಇತ್ತಿಂಡ ನಂಗೆ ಗೊತ್ತಿ ಜಂಚಿನ ಪೂರ ಒಪ್ಪುಣುಂದು ದಾಯ ಬಂಡ ಕಲ್ಲಡು ಪಣ್ಪೆರು ಭೂತ ಪ್ರೇತ ಆದಿಪ್ಪುನು ಮರಟ್ಟಿಂಚಿನ ಪೂರ ಎತ್ತೆಲ್ಲ ಐನ ಅಪ್ಪೆ ದೂರ ಮಂತದ್ದು ಮುಹೂರ್ತನ ಸುಮೂರ್ತವಂತದ್ದು ನಮ್ಮ ನಿಶ್ಚಯತಿಂದ ದುಂಬು ಆ ದೇವಾಲಯ ಮಾತಮೂಳು ಹೆಂಚಿನ ಅವರ ವಾಪನರಕ ಅನುಗ್ರಹ ಸ್ವಾಮಿ ಸರ್ವಮಂಗಲ ಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯ ನಾರಾಯಣಿ ನಮೋಸ್ತುತೆ.
క్షమించింది నాకు ఓన్ అప్పట్లో పెట్టిన క్షమ కొట్టు ఊళ్ళకి